Please welcome on stage rockstar Ropesh Shetty. Thank you so much. Thank you. ನನ್ನ ಇರ್ನ ಸರ್ ಇರಾದ ಮಲ್ಪೆರ ಉಬಾರ್ ದ ಸ್ಟೇಜ್ ಇರ್ನ ಹೋಮ್ ಗ್ರೌಂಡ್ ಲೆಕ್ಕ ಹೋಮ್ ಪಿಚ್ ಇತ್ತು ಲೆಕ್ಕ ಎಂಗಲ್ ಇತ್ತಡೆ ಇತ್ತ ನೀರ್ನ ಸ್ಟಾರ್ಟ್ ಓವರ್ ಟು ರಾಕ್ ಸ್ಟಾರ್ ಬಿಗ್ ಬಾಸ್ ರೂಪೇಶ್ ಶೆಟ್ಟಿ. ಥ್ಯಾಂಕ್ ಯು. ಪ್ರತಿ ವರ್ಷ ಯಾನ್ ಬೇತಾಕ್ಲಿಕ್ಕೆ ಇಂಟ್ರಡಕ್ಷನ್ ಕೊರೊಂದು ಬ್ಯಾಂಡ್ ಎನ್ನನೆ ಸ್ಟೇಜ್ ಒಂದು ಉಬಾರ್ ನೈಟ್ಸ್ ಬಂಡ ಅವ್ಲು ಎಂಕ್ ಇಂಟ್ರಡಕ್ಷನ್ ಕೊರೊಂದಾಗ ಯಾನೇನ ಆಪನು ಆ್ಯಂಡ್ ಎನ್ನೊಂದು ಡೈಲಾಗ್ ಮಾಡಂದೆ ನಾನು ಈ ವೇದಿಕೆಗೆ ಬರ್ತೇನೆ ದಟ್ ವೋಂಟ್ ಬಿ ಕಂಪ್ಲೀಟ್ ಅದೇ. ಸೊ ರೆಡಿಯಾ? ದಾದ ಎನರ್ಜಿ ಕೇಳೋದು ರೆಡಿಯಾ? ಓ ಥ್ಯಾಂಕ್ ಯು. ಬೈದಿರಂಜಿನ ಮಾತ ಅಣ್ಣನಾಗ್ಲಿಕ್ಕೆ ಅಕ್ಕನಾಗ್ಲಿಕ್ಕೆ ಅಮ್ಮನಾಗ್ಲಿಕ್ಕೆ ಆಂಟಿನಾಗ್ಲಿಕ್ಕೆ ಅಂಕಲ್ನಾಗ್ಲಿಕ್ಕೆ ಅಜ್ಜನಾಗ್ಲಿಕ್ಕೆ ದೊಡ್ಡಮ್ಮನಾಗ್ಲಿಕ್ಕೆ ಚಿಕ್ಕಮ್ಮನಾಗ್ಲಿಕ್ಕೆ ಮಲ್ಲಾಗ್ಲಿಕ್ಕೆ ಇಲ್ಲದಾಗ್ಲಿಕ್ಕೆ ಬರಿದಿಲ್ಲದಾಗ್ಲಿಕ್ಕೆ ಮಾತಾಡಕ್ಲಾ ಗುಡ್ ಈವ್ನಿಂಗ್. ಥ್ಯಾಂಕ್ ಯು. ಆ್ಯಂಡ್ ಈ ವೇದಿಕೆ ಬಗ್ಗೆ ನಾಲ ಬಂಡ್ರೇಜಿ ಕರಿನ 2 ವರ್ಷದ ನಿಂಚಿ నేను ಹೋಸ್ಟ್ ಮಲ್ತೀನಿ ಅಂಚಿನ ವೇದಿಕೆ ಬೊಬ್ಬೆ ಪಾಡ್ದಾವು ಒಡೆ ಉಂಟ ಬಂಡೆ ಹೆಂಗಿಲ್ಲ ಹೆಣ್ಮ ಗಂಟೆಗೆ ಶುರು ಮಲ್ತಿಂದಾಣ ಕಡೆಗೆ ಹೆಂಗೆ ಅವನಿತ್ತು ಅಣ್ಣ ಯಾವ ಅಣ್ಣ ನಕಲಿ ನಾನಣ್ಣ ಟೈಮ್ ಅಣ್ಣ ಅಡ್ಡಣ್ಣ ಮೂಜಣ್ಣ ಅಂಚಿನ ಅದ್ಭುತವಾದ ಅಂಚಿನ ಪ್ರೇಕ್ಷಕ ವರ್ಗ ಉಪ್ಪುನ ಒಂಜಿ ವೇದಿಕೆ ಅಂತ ಬಂಡ ನಾಡ ಉಬಾರ್ ನೈಟ್ಸ್ ದ ಈ ವೇದಿಕೆ ಅಂತ ಬಂಡ್ರೆ ಮಸ್ತ್ ಖುಷಿ ಆಪುನು. ಇದು ಇಂಚೆ ತೂನಾಗ ಒಂದು ನಾರ್ಮಲಿ ಸುದೆ ಅತ್ತೆ ಅಣ್ಣ ಇತ್ತೆ ತೂನಾಗ ಜನಸಾಗರ ದಾದ ನಮ್ಮೊಂದು ವರ್ಡ್ ಯೂಸ್ ಮಲ್ಪ ಆ ಜನಸಾಗರ ಮೂಲುಂಡು ಒಡೆ ಓಲ್ ತೂನ ಜನಕ್ಕಲೇ ತೋಜೊಂದುಪ್ಪುನು ಇಂಚಿನ ವೇದಿಕೆ ಒಂಜಿ ಕರಿನ 2 ವರ್ಷದ ಇಂಚಿ ಹೋಸ್ಟ್ ಮಲ್ಪನ ಅಂಚಿನ ಒಂಜಿ ಅವಕಾಶನ ದೇವರೆಂಗೆ ಒದಗಾಯರೆ ಆ್ಯಂಡ್ ಇಕ್ಲ ಮಾತ ಆಶೀರ್ವಾದಡೆ ಬಿಗ್ ಬಾಸ್ಗೆ ಪೋಪುನವೇ ಬಾರಿ ಮಲ್ಲ ಒಂಜಿ ವಿಚಾರ ಎನ್ನಂಚಿನ ಕಲಾವಿದಾಗ ಅವಳು ಪೋಪುನತ ಒಟ್ಟುಗು OTT ಬೊಕ್ಕ TV ಸೀಸನ್ ರಡ್ಡೆಲ್ಲ ವಿನ್ ಆಪುನಂಚಿನ ಒಂಜಿ ಅವಕಾಶನ ಮಲ್ತು ಕೊರಿಯರ್ ನಿಕ್ಲ ಮಾತ ಸಪೋರ್ಟ್ ಐಕ ಕಾರಣ ನೆಟ್ ಎದೋ ಜನ ನಿಕ್ಲ ಓಟು ಬಾರ್ದು ಪರ್. ಸೊ ಥ್ಯಾಂಕ್ ಯು ಸೋ ಮಚ್. ನಿಕ್ಲ ಮೋಕೆಡ್ದ ಹತ್ರ ಮಾತ್ರ ನಾನು ವಿನ್ ಆಯ್ನಿ ಅನ್ ಮಾತ ಟಿಕೆಟ್ಲ ಬಂದ್ಪೆ ಬಿಗ್ ಬಾಸ್ ಉಲೈ ನಾನು ಪೋದಿ ಎನ್ನಾದಿಗಿತ್ತೆ ಎನ್ನ ಗೇಮ್ ಗೊಬ್ಬೊಂದಿದ್ದೆ ಎಂಗ ಗೊಬ್ಬರ ಮಾತ್ರ ಸಾಧ್ಯ ಅಣ್ಣ ವಿನ್ ಆವಡ್ದ ಅವ್ ಡಿಸೈಡ್ ಮಲ್ಪು ನಿಖಿಲ್. ಸೊ ಬಿಗ್ ಬಾಸ್ ಸೀಸನ್ 9 ಯಾನ್ ವಿನ್ ಆತಂದ ಅವಳ ದಾಖಲೆದ ಓಟದ ಮುಖೇನ ವಿನ್ ಆತಂದ ಈಗ ಕಾರಣ ಯಾನ್ ಅತ್ ನಿಖಿಲ್. ಸೊ ನಿಖಿಲ್ ಗೆಂದಾದಿನಿ ನಾನು ಗೆಂದಿದ್ದೀನಿ ಅತ್. ಥ್ಯಾಂಕ್ ಯು ಸೋ ಮಚ್. ಅಂಡ್ ಉಬಾರ್ ನೈಟ್ಸ್ ಇದಂಗ್ ಕನ್ಫ್ಯೂಸ್ ಆಗುಂಟು ಅಪ್ಪಗ ಉಬಾರ್ ನೈಟ್ಸ್ ಇತ್ತು ಇತ್ತೆ ಒಂದು ಉಬಾರ್ ಉತ್ಸವ ಅಂಡ್ ಕನ್ಫ್ಯೂಸ್ ದಾಗ ಒಂದು ಪಂಡ MC ಅದು ನಗನ ಮಸ್ತ್ ಬಾದಿರ್ವಾಣ ಒಂದು ಗೆಸ್ಟ್ ಲೇಯ್ದರ್ ಬಟ್ ನಾನು ಗೆಸ್ಟ್ ಅತ್ತು ಒಂದು ಸ್ಟೇಜ್ ತೊಂದರೆ ಜೀರಕ್ ದಾದನ ಪ್ರಾಬ್ಲಮ್ ಉಂಡ ಆರ್ ಪಾತೆಂಡ ಪ್ರಾಬ್ಲಮ್ ಉಂಡ ವಿನಿತ್ ಪ್ರಾಬ್ಲಮ್ ನೀರ್ ಪಾತೆ ನಿಕ್ಲಿಗೆ ಪೇಮೆಂಟ್ ಕೊರ್ಬರದೆ ನಿಕ್ಲೆ ಮಲ್ಪಡಬೇಲೆ ಅಲ್ಲ ಕರೆಕ್ಟ್ ಆಗ್ಲೇ ಆರೆಗೆ ಮಾತ್ರ ಕೊರ್ಬರವೆ ಎಂಗ್ಲೆಗೆ ಒಂತೆ ಕಮ್ಮಿ ಬಟ್ ಎನಿವೇಸ್ ಪೇಮೆಂಟ್ ಅಣ್ಣ ಮೂಜಂತ ಸೇರ್ನಾಗ ಎನ್ನೆಡ್ದು ಜಾಸ್ತಿ ಹೋಗ್ಬಿಡು ಆವಡ ಜೋಕ್ಸ್ ಅಪಾರ್ಟ್ ರೂಪೇಶ್ ಬಿಗ್ ಬಾಸ್ ವಿನ್ ಆದ ಬತ್ತಿನ ಬೊಕ್ಕ ಮೂಲ ಉಬಾರ್ಗೆ ಬರ್ನಾಗ ಇಂಚ ಫೀಲ್ ಆವೊಂದುಂಡು ಈ ಸ್ಟೇಜಿಗೆ ಬರ್ನಾಗ ಆಸ್ ಎ ಸ್ಟಾರ್ ಮಸ್ತ್ ಖುಷಿ ಆಪುಣೆ ಎಂಕ್ ಉಬಾರ್ ಉತ್ಸವದ ಸಮಿತಿದಾದುಂಡು ನಮ್ಮ ಟೀಮ್ ದಕ್ಷಿಣ ಕಾಶಿ. ಸೊ ಅಕ್ಲು ಫಸ್ಟ್ ವರ್ಷ ಪ್ಲಾನ್ ಮಲ್ಪುನಾಗ ಯಾನ್ ಬಂದಿದ್ದು ಯಾನ್ ಉಳ್ಳೆ ಅಂದ್ ನಿಕ್ಲು ಬಾರಿ ಎಡ್ಡೆಡ್ ಪ್ಲಾನ್ ಮಲ್ತೊಂದಿಲ್ಲರಿ ಅವಾಗ ಎಂಗ್ಲ ಎಕ್ಸ್ಪೆಕ್ಟೇಷನ್ ಇದ್ದಾಂಡ ಯಾನೇನಿತ್ತು ಒಂಜಿ 5,000 ಉಲೈಡ್ ಕ್ರೌಡ್ ಬರು ಒಂಜಿ ಸಾಧಾರಣದ ಒಂಜಿ ಪ್ರೋಗ್ರಾಮ್ ಆವು ಎಂಕ್ಲ ಗೊತ್ತಿದ್ದಾಣದು ಯಾನು ಕುಡ್ಲಾಡಿದ್ದೀನದೆ. ಆ ಫಸ್ಟ್ ವರ್ಷ ಮಲ್ಪುನಾಗ ಮೂಲು ಸೇರ್ನಂಚಿನ ಜನಸಾಗರ ತೂದು ಸೆಕೆಂಡ್ ವರ್ಷ ನಾವು ಒಂಜಿ ತಿಂಗಳು ತುಂಬೆ ಕುಲ್ಯ ಸಚಿನ್ ಅದು ಇಡೀ ಟೀಮ್ ಅದು ಬದ್ದು ನಮ್ಮ ಇಂಚ ಮಲ್ಪಕ ಮಾತು ಇಡೀ ದಕ್ಷಿಣ ಕಾಶಿದ ಟೀಮ್ದಾಗ್ಲು ಕುಲ್ಲದು ಕರಿ ವರ್ಷದ ಪ್ರೋಗ್ರಾಮ್ ಸೂಪರ್ ಡೂಪರ್ ಇಟ್ಟಾಂಡ್. ಆ್ಯಂಡ್ ಈ ವರ್ಷ
ಆಕಲ್ ಲೆತ್ತೇರೆ ನನ್ ಗೆಸ್ಟ್ ಅದು ಲೇಜನ ಯಾನೆ ಕಾಲ್ ಮಂತ್ ಬಂತು ಅದು ಯಾನ್ ಫ್ರೀ ಇಲ್ಲ ಬರ್ಪಣ ಬರಲಿ ದಾಯಪಣ ಇಂಚಿನ ಅದ್ಭುತವಾದ ಪ್ರೇಕ್ಷಕರನ್ನ ಎದುರುಡು ಈ ವೇದಿಕೆದ ಮಿತ್ತು ಅವು ಎಂಜಲ ಆದಪ್ಪು ಹೋಸ್ಟ್ ಆದಪ್ಪು ಕಲಾವಿದೆ ಆದಪ್ಪು ಎಂಚಾದ ಬತ್ತಲ್ಲ ಅವು ದೇವರನ ಆಶೀರ್ವಾದ ಅವಲ್ಲ ದೇವರನ ಎದುರುಪ್ಪು ನಂಚಿನ ವೇದಿಕೆ ಸೊ ಯಾನೇ ಒಂದು ಉದಾಹರಣೆ ಅಂತ ಬರಲಿ ಮೂಲೆ ಅಂತ ಸೇವೆ ಮಲ್ದೆ ಸೊ ಈಗ ಆಶೀರ್ವಾದದ ಮುಖೇನ ಎನ್ನ ಲೈಫ್ ಇಡ್ಲದ ಎಡ್ಡೆಡ್ಡೆ ಬೇಲ ಆಪಲೇಕ ದೇವರ ಆಶೀರ್ವಾದ ಕೊರಿಯರ್ ಅಂಡ್ ಉಪ್ಪಿನಂಗಡದ ಜನ ಕೊಲ್ತುಲೆ ಎದೋ ಜನ ಮೆಸೇಜ್ ಮಾಡ್ತಾ ಇದ್ದಾರೆ ಇನ್ನು ಬರೋದಿಲ್ಲರತ್ತೆ ಒಂದು ಸೆಲೆಬ್ರಿಟಿ ಅತಂದಾಡ ಬಿಗ್ ಬಾಸ್ ವಿನ್ನರ್ ಅನ್ನದ್ದು ಸೊ ಈ ವೇದಿಕೆ ನಾನು ಪ್ರತಿ ವರ್ಷ ಬರ್ಪೆ ಅಂತ ಅನ್ಕೊಂಡ ಮೋಕೆಗೆ ಸೊ ಐಕೆ ಬೆಲೆ ಕಟ್ಟರೆ ಸಾಧ್ಯನೇ ಇಜ್ಜಿ ಸೊ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ಮೋಕೆ ಇಂಚಿನ ಪಡೆ ಥ್ಯಾಂಕ್ ಯು ಅಂತ ಪಂಡ ಖಾಲಿ ಪದ ಆಪುಡು ಆಂಡ ಆ ಮೋಕೆ ಎನ್ನ ಉಡಲ್ದ ಉಲಾಯಿಡು ಇಂಚಿನ ಪುಡು ಬೊಕೊಂಜಿ ನಿಕ್ಲೆಗೊಂತ ಬೇಜಾರಾವಕೇನಾಗ ಈ ವರ್ಷ ಒಂಚೂರು ನಾನು ಅಂಚಿ ಪೋಯರ್ ಎತ್ತಿನ ಹತ್ರ ಗೆಸ್ಟ್ ಆದ ಬಾಲೆ ಬಂಡೆಗೆ ಆವ್ ಬಂಡೆ ಬರ್ಪೆ ವರ್ಷ ದೇವರತ್ತಾನೆ ನಾನು ಕೂಡ ಹೋಸ್ಟ್ ಮಾಡ್ತೀವಿ ಕಾರ್ಯಕ್ರಮ ಅಖಿಲ್ ರಂಜನ್ ನಾಲ್ ಮೈಕ್ ಪನೋಡವ್ ನಾಲ್ ಜನ ಸೇರ್ತು ಸೌಜನ್ಯ ರೂಪೇಶ್ ಮಾತ್ರ ಒಪ್ಪಿರ ಸ್ಟೇಜ್ ದಮಿತ್ತು ಬೇಜಾರಾಪಜಿ ಬಟ್ ಖುಷಿತ ವಿಚಾರ ಇರ್ಪಂಡರ್ ಈ ವೇದಿಕೆ ಬಾರಿ ಸ್ಪೆಷಲ್ ಎಂದು ಒಂದೇ ವೇದಿಕೆ ದೇವರ ಆಶೀರ್ವಾದ ಈತ ಜನತ ಮೋಕೆದ ಒಟ್ಟಿಗೆ ಈ ವೇದಿಕೆ ಒಂಜಿ ಸ್ಪೆಷಲ್ ಅನೌನ್ಸ್ಮೆಂಟ್ ಈರೆಡ್ದ ಆವೊಂದುಂಡು ಅಂದೆ ಐದೊಟ್ಟುಗೆ ಅನ್ ಪನ್ಪುಂತುಲೆ ಈ ವೇದಿಕೆ ಏತು ಮಲ್ಲ ಮಲ್ಲ ಕಲಾವಿದರ ಕನ ಒಂದುಂಡು ಐದೊಟ್ಟುಗೆ ಏತು ಮಲ್ಲ ಆವೊಂದುಂಡು ಪಂಡ ಒಂಜಿ ಮೇಡು ಗುರುವಣ್ಣ ನಂಚಿನ ಅದ್ಭುತ ಸಾಧಕ ಸಿಂಗರ್ ಬರೊಂದುಲ್ಲೇರು ನನಾಥ್ ಸಿಂಗರ್ಸ್ ಉಲ್ಲೇರು ಅಂಡ್ ಒಂಜಿ ಸ್ಟಾರ್ ಹೋಸ್ಟ್ ಉಲ್ಲೇರು ಕುಡೊಂಜಿ ಸ್ಟಾರ್ ಹೋಸ್ಟ್ ಉಲ್ಲೇರು ಅಂಡ್ ಒಂಜಿ ತುಳು ಸೂಪ್ ಇಯೇ ಮರ ತುಳು ಸೂಪರ್ ಡೂಪರ್ ಇಟ್ಟದ ಹೀರೋ ಅಲ್ಲಿರಿ ಎದುರುಡು MLA ಸರ್ ನಗಲು ಕುಲ್ದೇರಿ ಸೊ ಇಂಚಿನ ಅದ್ಭುತವಾದ ವೇದಿಕೆ ಹೋಲ್ದಿಕ್ಕರ ಸಾಧ್ಯ MC ಯಾವೊಂದುಂಡು ಎಂಕಲ್ ಸ್ಟೇಜ್ ಒಂದೊಂದು ಪಿರವಡು ಬ್ಯಾಕ್ ಸ್ಟೇಜ್ ಕುಲ್ಲೊಂದು ಪಾತೆರ್ ಲೆಕ್ಕ ಒಂದುಂಡು ಬಟ್ ಜನಕ್ಲೆಗ್ ಒಂದು ಖುಷಿ ಒಂದುಂಡು ಕಮಿಂಗ್ ಟು ದ ಪಾಯಿಂಟ್ ಈ ವೇದಿಕೆ ಒಂದು ವಿಶೇಷವಾಯಿನಂಚಿನ ಅನೌನ್ಸ್ಮೆಂಟ್ ಆಯರೆ ಉಂಡು ರೂಪೇಶ್ ಶೆಟ್ಟಿನ ಲೈಫ್ ಈ ವೇದಿಕೆ ವೆರಿ ವೆರಿ ಸ್ಪೆಷಲ್ ವೆರಿ ವೆರಿ ಇಂಪಾರ್ಟೆಂಟ್ ಸೊ ಆ ಒಂಜಿ ಇಂಪಾರ್ಟೆಂಟ್ ಅನೌನ್ಸ್ಮೆಂಟ್ ಈ ವೇದಿಕೆ ಉಂಡು ಸೊ ಐ ಥಿಂಕ್ ಇಟ್ ಇಸ್ ಓವರ್ ಟು ಯು ಅವ ಏನ ಸರ್ಕಸ್ ಸಿನಿಮಾ ನವೆಂಬರ್ ರಿಲೀಸ್ ಆಡಿತ್ತು ನಾನು ಬಿಗ್ ಬಾಸ್ ಪೋಯಿನ ಹತ್ರ ದೇವರನ್ನ ದಯಟ್ ನಿಕ್ಲ ಆಶೀರ್ವಾದ ಗೆಂದಿನ ಹತ್ರ ಎಂಡು ಮುಟ್ಟ ಅಲ್ಪ ಇತ್ತೆ ಡಿಸೆಂಬರ್ ಎಂಡು ಮುಟ್ಟ ಸರ್ಕಸ್ ಏಪರ್ ರಿಲೀಸ್ ಸುಮಾರು ಜನ ಕೇಳೊಂದಿದ್ದಾರೆ ಸೊ ಗಿರಿಗಿಟ್ ಆಯ್ಬೇಕೆ ಆ ನಿರ್ದೇಶನ ಮಲ್ತಿನ ಅಂಚಿನ ರಡ್ನೆ ಸಿನಿಮಾ ಒಂದು ಫಸ್ಟ್ ಗಿರಿಗಿಟ್ ಮಲ್ತಾವ ಆಯ್ಬೇಕ ಸರ್ಕಸ್ ಮಲ್ತೊಂದು ನಿರ್ದೇಶನ ಸೊ ಯಾಲ್ನ ಅನೌನ್ಸ್ ಮಲ್ಬೋಡು ಒಂದು ಕಾತೊಂದಿದ್ದೆ ಎಂಕ್ ರಪ್ಪ ಈ ಕಾರ್ಯಕ್ರಮ ಎಂಕ್ ಮಂಡೆಗೆ ಬರ್ತನೆ ಒಂಜಿ ಏನನ್ನು ಮೋಕೆ ಮಲ್ಪುನಂಚಿನ ಈತ ಸಪೋರ್ಟ್ ಮಲ್ಪುನಂಚಿನ ಜನಕ್ಕೂ ಉಪ್ಪುನಾಗ ಅಂಡ್ ಕರೆನ 2 ವರ್ಷದ ನಾನು ಹೋಸ್ಟ್ ಮಲ್ತಿನಂಚಿನ ವೇದಿಕೆ ಉಪ್ಪುನಾಗ ದೇವರನ್ನ ಎದುರು ಉಪ್ಪುನ ವೇದಿಕೆ ಆದ ಉಪ್ಪುನಾಗ ಎನ್ನ ಸಿನಿಮಾ ಏಪರ್ ರಿಲೀಸ್ ಸುಮಾರು ಜನ ಕೇಳೊಂದಿದ್ದಾರೆ ಐಕ್ ಉತ್ತರ ಈ ವೇದಿಕೆ ಕೊರ್ನದ ಅಂಡ ಅವು ಪರ್ಫೆಕ್ಟ್ ಆಯ್ನಂಚಿನ ಒಂಜಿ ಜಾಗ ಆ ಒಂದು ಎನ್ನದು ಈ ವೇದಿಕೆ ಡೇಟ್ ಅನೌನ್ಸ್ಮೆಂಟ್ ಕಾರ್ಯಕ್ರಮ ಅದಿ ಒಂದ ಸೊ ನಿಕ್ಲ ಮುಖೇನ ಇಡೀ ನಿಕ್ಲೆಗೆ ಫಸ್ಟ್ ಟೈಮ್ ಬಂದು ಏಪರ್ ರಿಲೀಸ್ ಆವೊಂದುಂಡು ಸೊ ಅಂಚ ಮಾತೆರೆಗ್ಲ ಅವು ನಿಕ್ಲ ಮುಖೇನ ತೆರೆಯುಂಡು ಸೊ ಆ ಅವಕಾಶ ಕೊರ್ನಂಚಿನ ಟೀಮ್ ದಕ್ಷಿಣ ಕಾಶಿದ ಮಾತೆರೆಗ್ಲ ಥ್ಯಾಂಕ್ ಯು ಪನ್ಪೆ.